ನಮ್ಮ ಕುಡ್ಲ ವಾಹಿನಿಯು 25 ವರ್ಷಗಳ ಸೇವೆಯನ್ನ ಪೂರ್ತಿಗೊಳಿಸಿದ್ದು ಆಗಸ್ಟ್ 12ರಂದು ಮಂಗಳೂರು ಪುರಭವನದಲ್ಲಿ ಬೊಳ್ಳಿ ಪರ್ವ ಸಮಾರಂಭ ಅದ್ದೂರಿಯಾಗಿ ನಡೆಯಲಿದೆ. ಅಂದು ಬೆಳಿಗ್ಗೆ 8 ಗಂಟೆಯಿಂದ ಮೊದಲುಗೊಂಡು ರಾತ್ರಿ 9 ಗಂಟೆಯ ತನಕ ದಿನಪೂರ್ತಿ ಗಣ್ಯರ ಉಪಸ್ಥಿತಿಯಲ್ಲಿ ಬೊಳ್ಳಿ ತಮ್ಮನ ಮತ್ತು ನಮ್ಮ ಕಂಬುಲ ಪ್ರಶಸ್ತಿ ಪ್ರದಾನ ಸೇರಿದಂತೆ ವಿವಿಧ ಕಾರ್ಯಕ್ರಮಗಳು ನಡೆಯಲಿವೆ. ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕ ಲೀಲಾಕ್ಷ ಬಿ ಕರ್ಕೇರ ಅವರು ಸುದ್ದಿಗೋಷ್ಠಿಯಲ್ಲಿ ಬೊಳ್ಳಿ ಪರ್ವದ ಬಗ್ಗೆ ಮಾಹಿತಿ ನೀಡಿದರು. ಬಿಪಿ ಕರ್ಕೇರ ಮತ್ತು ಲಕ್ಷ್ಮೀ ಬಿಪಿ ಕರ್ಕೇರ ಅವರ ಆಶಯದಂತೆ ತುಳು ಭಾಷೆ, ಸಂಸ್ಕೃತಿ, ಸಂಸ್ಕಾರ, ಸಂಪ್ರದಾಯ, ಆಚಾರ ವಿಚಾರಗಳನ್ನು ಉಳಿಸಿ ಬೆಳೆಸುವ ಉದ್ದೇಶದಿಂದ 1999ರಲ್ಲಿ ಮಂಗಳೂರಿನಲ್ಲಿ ನಮ್ಮ ಕುಡ್ಲ ತುಳು ಚಾನೆಲ್ ಆರಂಭಿಸಲಾಗಿತ್ತು. ಆಗಸ್ಟ್ 12ರಂದು ಬೆಳಿಗ್ಗೆ 8 ಗಂಟೆಗೆ ಜಗದೀಶ್ ಪುತ್ತೂರು ಅವರ ಸುಗಮ ಸಂಗೀತದೊಂದಿಗೆ ದಿನದ ಕಾರ್ಯಕ್ರಮಗಳು ಆರಂಭವಾಗಲಿದೆ. 9 ಗಂಟೆಗೆ ಶರವು ರಾಘವೇಂದ್ರ ಶಾಸ್ತ್ರಿಯವರು ಕಾರ್ಯಕ್ರಮವನ್ನು ಉದ್ಘಾಟಿಸಲಿದ್ದಾರೆ. ಮಾಣಿಲ ಶ್ರೀಧಾಮದ ಸ್ವಾಮೀಜಿ ಆಶೀರ್ವಚನವನ್ನು ನೀಡಲಿದ್ದಾರೆ. ಮಧ್ಯಾಹ್ನ ಬೊಳ್ಳಿ ತಮ್ಮನ ಸಮಾರಂಭದಲ್ಲಿ ಒಡಿಯೂರು ಸ್ವಾಮೀಜಿ ಆಶೀರ್ವಚನವನ್ನು ನೀಡುವರು. ಸಂಜೆ 5 ಗಂಟೆಗೆ ಡಾ ಡಿ ವೀರೇಂದ್ರ ಹೆಗ್ಗಡೆ ಅವರ ಅಧ್ಯಕ್ಷತೆಯಲ್ಲಿ ಸಮಾರೋಪ ನಡೆಯಲಿದೆ. ಕೇಂದ್ರದ ಮಾಜಿ ಸಚಿವ ಬಿ ಜನಾರ್ದನ ಪೂಜಾರಿ ಮತ್ತು ಮಂಗಳೂರಿನ ಬಿಷಪ್ ಅವರು ಉಪಸ್ಥಿತರಿರುವರು. ಬಳಿಕ ನಮ್ಮ ಕಂಬುಲ ಪ್ರಶಸ್ತಿ ಪ್ರದಾನ ಸಮಾರಂಭ ನಡೆಯಲಿದೆ ಎಂದು ಲೀಲಾಕ್ಷ ಬಿ ಕರ್ಕೇರ ತಿಳಿಸಿದರು. ನಮ್ಮ ಕುಡ್ಲ 2000 ಇಸ್ವಿ ಸುರ ಅನ್ನಾಗ ಅವಿನ ನಡಪ ಹೊಂದಿತ್ತಿ ನೇರ್ಪಂದಾನ ಶ್ರೀ ಮೋಹನ್ ಬಿ ಕರ್ಕೇರೆ ನನ್ನ ಬ್ರದರ್ ಇತ್ತೇರೆ, ಅಂಚೆನೆ ಶ್ರೀಕಾಂತ್ ರಾವ್ ಇತ್ತೇರೆ, ಐಟು ಒಕ್ಕ ಬೇತೆ ಟೀಮ್ ಉಡ್ಲ ಇತ್ತೇರೆ, ಜಯಂತ್ ಇತ್ತೇರು ಪೂರ. ಆ ಟೈಮ್ ಅವಿ ಭಾರಿ ಕಷ್ಟಡ್ ನಡಪ ಹೊಂದಿತ್ತೀನಿ ಅಂಡ್ ಐಟುಡು ಬೊಕ್ಕ ಜನಕ್ಕೆಲ್ಲ ಮನ್ನಣೆ ಜನಕ್ಕೆಲ್ಲ ಪ್ರೀತಿ ಎಂಕಲಿಗೆ ಎಡ್ಡೆ ತಿಕ್ಕಿನೆಟೋಸ್ಕರ ಐಟುಡು ಬೊಕ್ಕ ಅವೇನು ಕಾಲಕ್ರಮೇಣ ಅವೇನು ಎಂಕಲೆ ನೇರ ಪ್ರಸಾರಕ್ಕೆ ಬತ್ತ. ಸೊ ನೇರ ಪ್ರಸಾರ ಬೊಕ್ಕ ಐತ ರೂಪರೇಷನೆ ಚೇಂಜ್ ಆಂಡ್ ಸೊ ಇಲ್ಲೇ ಎಲ್ಲಾಡು ಜನಕ್ಕೆಲೆಗೆ ಪ್ರತಿ ಒಂಜಿ ಕಾರ್ಯಕ್ರಮಲ ತಿಕ್ಕುಲೆಕ್ಕ ಎಂಕಲ್ ಪ್ರಯತ್ನ ಬೈದ ಅಂಡ್ ಆ ಪ್ರಯತ್ನಗೆ ಈತ್ ಎಂಕಲಿಗೆ ಗೊತ್ತಾತಜಿ 25 ವರ್ಷ ಎಂಚ ನಡತೊಂದು ಪೋಣು ಬಂದು ಅಂಡ್ ಎಂಕಲಿಗೆ ಮೋಣಿ ಶ್ರೀಕಾಂತ್ ರಾವ್ ಬತ್ತೆ ಎಂಕಲೆಡ ಬಂಡೇರು ಸರ್ 25 ಆಯ್ತು ಬಂದು ಅಂದ್ ಅಂಚೆ ಬೊಕ್ಕ ಎಂಕಲ್ ಒಂಜಿ ಕಾರ್ಯಕ್ರಮ ಮನ್ಪುಗ ಬಂದೆ ಜೈದ ಜತ್ತಿನೆಡ್ ಬೊಕ್ಕ ಎಂಕಲಿಗೆ ಐತ ಒಂಜಿ ಪ್ರೋತ್ಸಾಹನೇ ಬೇತೆ ತಿಕ್ಕನ್ ಜನಕ್ಕೆಲೆಡ. ಸೊ ನಿಕಲ್ನ ಈ ಕಾರ್ಯಕ್ರಮ ಎಂಕಲ್ ಪ್ರತಿ ಒರಿಯಲ್ಲ ಪ್ರತಿ ಒಂಜಿ ರಂಗಡ್ಲ ಪ್ರತಿ ಒಂಜಿ ಕ್ಷೇತ್ರ ಅಡ್ಲ ನಿಖಲ್ ಅವಿತ ಎಡ್ಡೆ ಬೇಲೆ ಮಂದಾರೆ. ಸೊ ನಿಖಲ್ನ ಈ ಕಾರ್ಯಕ್ರಮ ನಿಖಲ್ ಮನ್ಪುನ ಎಡ್ಡೆ ಪಂಡ ಎಡ್ಡೆ ಎಂಕಲಿಗೆ ಅಕ್ಕಲಿಗೆ ಎಂಕಲಿಗೆ ಆಶೀರ್ವಾದ ಕೊರಿ ನಿಖಲಿಗೆ ಪೂರ ಎಂಕಲ್ನ ಸಹಕಾರ ಕೊರೊಂದುಲ್ಲೇರೆ. ಸೊ ಅಂಚೆ ಎಂಕಲ್ ಮಾತೆಲ್ಲ ಸೇರಿದು ಈ ಕಾರ್ಯಕ್ರಮ ಆಗಸ್ಟ್ 16ನೇ ತಾರೀಕು ಕಾಂಡೆ 2 ಗಂಟೆಡು ರಾತ್ರಿ 1 ಗಂಟೆ ಮುಟ್ಟ ಎಂಕಲ್ ಈ ಕಾರ್ಯಕ್ರಮನ ದೀವಂದ ಕಾಂಡೆ 2 ಗಂಟೆಡು ಜಗದೀಶ್ ಪುತ್ತೂರ್ನ ಅದನ್ನ ಭಕ್ತಿ ರಸಂಜೆಡು ಸ್ಟಾರ್ಟ್ ಆಯ್ನ ಕಾರ್ಯಕ್ರಮ ಐಟಿಡ್ ಬಕ್ಕ ಉದಿಪನದ ಹೆಜ್ಜೆ ಉಂಡು. ಆ ಉದಿಪನಾಗ ದಕ್ಷಿಣ ಕನ್ನಡದ ಸಾಧಾರಣ ಮಾತ ತಂತ್ರಿ ವರ್ಗದ ಅಕ್ಕಲು ಬಟ್ನ ಮಾತ ಒಯ್ತರು ಅಕ್ಕಲು ಎಂಕಲಿಗೆ ಆಶೀರ್ವಾದ ವಚನ ಕೊರ್ಪೆ ಐಟಿಡ್ ಬಕ್ಕ ಮಧ್ಯಾಹ್ನ ಪೂರ ನಮ್ಮ ಕುಡ್ಲಾಡಿ ಸಾಧಾರಣ ಒಂಜಿ ಮಲ್ಲ ಬಳಗನೆ ಉಂಡಿತ್ತೆ. ಸೊ ಐಟಿ ಎಂಕಲ್ ಒಡಿಯೂರು ಸ್ವಾಮಿನ ಅಧ್ಯಕ್ಷತೆ ದಾದ ಮನ್ಪ ಬಂದಾನ ಮಾತ ನಮ್ಮ ಕುಡ್ಲದ ಬಳಗನ ಕಲಿನ ಗೌರವ ಮನ್ಪನ ಕಾರ್ಯಕ್ರಮ ದೀವಂದ ಐಟಿಡ್ ಬಕ್ಕ ಬೈಯಾಡು ಸಮಾರೋಪಾಡು ಕಾವಂದೇರ್ನ ಅಧ್ಯಕ್ಷರ ನಡಪುನ ಸಮಾರೋಪಾಡು. ಸೊ ಸಾಧಾರಣ ಮಾತ ಗಣ್ಯ ಹಟ್ಟಿನ ಕಲಿತ್ತಿದ್ದು ಮಾತ ನಮ್ಮ ಕುಡ್ಲದೊಟ್ಟಿಗೆ 25 ವರ್ಷದಿಂಚಿ ಎಂಕಲಿಗೆ ಮಸ್ತ್ ಆನಿದ ದಿನದಿಂಚಿ ಇನ್ನಿತ್ತ ದಿನ ಮುಟ್ಟಲ್ಲ ಎಂಕಲ್ನೊಟ್ಟಿಗೆ ಇತ್ತಿನ ಒಂಜಿ ಸೀನಿಯರ್ದ ಒಂಜಿ ಟೀಮ್ ಉಂಡು. ಐಟ್ ಶ್ರೀಕಾಂತ್ ಉಲ್ಲೇರ್, ಜಯಂತ್ ಉಲ್ಲೇರ್, ದಿವಾಕರ್ ಉಲ್ಲೇರ್, ಬೊಕ ನವನೀತೇರು ಉಲ್ಲೇರು, ಭಾಸ್ಕರ್ ರೈ ಉಲ್ಲೇರು ಅಂಚ ಮಾತಿರಲ್ಲ ಒಂಜಿ ಗೌರವ ಮನ್ಪುನ ಕಾರ್ಯಕ್ರಮ ಉಂಡು. ಅವು ಐನೆಡ್ ಬೊಕ್ಕ ಕಮಲ ಪ್ರಶಸ್ತಿ ಪಂಪಿನ ಕಾರ್ಯಕ್ರಮ ಎಂಕಲ್ ದೀವಂದ. ಅವೇ ಪ್ರಕಾರ ಎಂಕಲ್ಲ ಮಧ್ಯಾಹ್ನದ ಒಂಜಿ ಯಕ್ಷ ತೆಲಿಕೆ ಕಾರ್ಯಕ್ರಮ ಅವು ಸಾಧಾರಣ 125 ಎಪಿಸೋಡ್ ಆಂಡವು ಜನ ಎಡ್ಡೆ ಸಪೋರ್ಟ್ ಕೊಡ್ತಾರೆ ಎಡ್ಡೆ ನಡತೊಂದು ಪೋತುನ್ ಅಂಚದ ಆ ಕಾರ್ಯಕ್ರಮಗ್ಲ ಒಂಜಿ ಅಕ್ಕಲಿಗ್ಲ ಒಂಜಿ ಗೌರವ ಮನ್ಪುನ ಕಾರ್ಯಕ್ರಮ ಎಂಕಲ್ ನೆಟ್ಟು ದೀವಂದ. ಸೊ ಅಂಚದ ಈ ಕಾರ್ಯಕ್ರಮಕ್ಕೆ ನಿಖಲ್ ಮಾತ ಬರೋಡು ನಮ್ಮ ಕುಡ್ಲ ಸಂಸ್ಥೆಯ ಸಿಒಒ ಕದ್ರಿ ನವನಿತ ಶೆಟ್ಟಿ ಮಾತನಾಡಿ, ಇದೇ ಸಂದರ್ಭ ನಮ್ಮ ಕುಡ್ಲ ವಾಹಿನಿ ಪ್ರಸ್ತುತಪಡಿಸುವ ನಮ್ಮ ಕಂಬಳ ಪ್ರಶಸ್ತಿಯ ಸಮಾರಂಭ ಕಾರ್ಯಕ್ರಮ ನಡೆಯಲಿದ್ದು, ಜಿಲ್ಲೆಯ ಎಲ್ಲಾ ಕಂಬಳಗಳನ್ನು ನೇರ ಪ್ರಸಾರ ಮಾಡುತ್ತಿರುವ ನಮ್ಮ ಕುಡ್ಲ ಕಳೆದ ವರ್ಷದಿಂದೀಚೆಗೆ ಕಂಬಳ ಪ್ರಶಸ್ತಿ ಕೊಡಲಾರಂಭಿಸಿದ್ದು, ಈ ಬಾರಿ ಬೆಳ್ಳಿ ಹಬ್ಬ ಆಚರಣೆಯ ವೇಳೆ ಸಂಜೆ 7 ಗಂಟೆಗೆ ಕಂಬಳ ಪ್ರಶಸ್ತಿ ಪ್ರದಾನ ನಡೆಯಲಿದೆ. ಕಂಬಳದ ಪ್ರಸಿದ್ಧ ಕೋಣಗಳು ಕೂಡ ಭಾಗವಹಿಸಲಿವೆ. ಕಂಬಳದ ಕೋಣಗಳ
ಯಜಮಾನರಿಗೆ, ಕೋಣ ಓಡಿಸುವವರಿಗೆ, ಪ್ರಶಸ್ತಿ ವಿಜೇತ ಕೋಣಗಳಿಗೆ, ಕೋಣಗಳನ್ನು ಬಿಡಿಸುವವರಿಗೆ ಮತ್ತು ಈ ಬಾರಿ ವಿಶೇಷವಾಗಿ ಕೋಣಗಳನ್ನು ಬಿಡುವವರಿಗೂ ಕೂಡ ಪ್ರಶಸ್ತಿಯನ್ನು ನೀಡಲಾಗುವುದು. ಕಂಬಳದ ಕೋಣ ಓಡಿಸುವ ಅಳದಂಗಡಿ ರವಿಕುಮಾರ್ಗೆ ಕಂಬಳ ಬೊಳ್ಳಿ ಪ್ರಶಸ್ತಿ 2025 ಹಾಗೂ ಪದವು ಕಾನಡ್ಕ ದೂಜಾ ಮತ್ತು ನಂದಳಿಕೆ ಚಾಂಪಿಯನ್ ಕುಟ್ಟಿ ಕೋಣಗಳಿಗೂ ಸನ್ಮಾನ ಕಾರ್ಯಕ್ರಮ ಇದೆ ಎಂದು ತಿಳಿಸಿದರು. ಕಂಬಳ ಕ್ಷೇತ್ರಕ್ಕೆ ಒಂಜಿ ಮಲ್ಲ ಗಟ್ಟಿಯಾಯಿನ ಒಂಜಿ ಮಲ್ಲ ಪ್ರೇಕ್ಷಕ ವರ್ಗನ ಸೃಷ್ಟಿ ಮಲ್ದಿನ ಕಂಬಳವು ಆ ಕಂಬಳಡ್ ನಮ್ಮ ಕುಡ್ಲ ಮಲ್ದಿನ ನೇರ ಪ್ರಸಾರ ಅವು ಕಂಬಳ ವಲಯಡ್ ಮಸ್ತ್ ಪುಗಾರ್ತೆಯನ್ನು ಪಡೆದುಂಡು. ಕಂಬಳ ಪ್ರಶಸ್ತಿ ಪ್ರದಾನ ಯಜಮಾನರನಕುಲು, ಓಟಗಾರರು, ಎರುಕುಲು, ಚಾಂಪಿಯನ್ ಎರುಕುಲು ಪಂಡ ಸರಣಿ ಎಂಕುಲು ಮಾತ ಕಂಬಳದ ನೇರ ಪ್ರಸಾರ ಮಲ್ದ. ಆ ಮಾತಾ ಕಂಬಳದ ನೇರ ಪ್ರಸಾರ ಮಲ್ತಿನ ಆ ಮಾಹಿತಿದ ಹಿನ್ನೆಲೆಡ್ ಒಂಜಿ ಪುಸ್ತಕ ನಮ್ಮ ಕಂಬಳ ಪನ್ಪಿನಂಚಿನ ಪುಸ್ತಕನ ಕರಿ ವರ್ಷಲ ಕೊನ ಬೈದ ಐಟ್ ಇಡೀ ವರ್ಷ ನಡತಿನ ಕಂಬಳದ ಸಂಪೂರ್ಣ ಮಾಹಿತಿ ಉಂಡೈಟ್. ಈ ವರ್ಷಲ ಆ ಪುಸ್ತಕ ಬರ್ಪುಂಡು ಐಟ್ ಪೂರ್ಣ ಮಾಹಿತಿ ಉಪ್ಪುಂಡು. ಈ ವರ್ಷ ಐತ ಒಟ್ಟಿಗೆ ಎರ್ಲೇನು ಮಾದಾದ ಬುಡುಪುನಕುಲು ಅಕುಲು ಏಪಲ ಫ್ರಂಟ್ ಲೈನ್ ಪೂಜೆರ್ ಎರ್ಲೇನು ಗಿಡಪ್ಪನಕುಲು ತೋಜುವೇರು ನಂಗೆ ಅಕ್ಲಿಗೆ ಇನಾಮ್ ಉಪ್ಪುಂಡು. ಆಂಡ ಎರ್ಲೇನು ಟೈಮ್ ಅವಳು ಬುಡುಪಿನಕುಲು ಬೋಡು ಮಾದಾದ ಬುಡುಪುನಕುಲು ಒಂದು ಅಕ್ಲೆಗಳ ಈ ಸಲ ಪ್ರಶಸ್ತಿನೂ ಕೊರೊಂದುಲ್ಲ. ತೀರ್ಪುಗಾರರನ್ನು ಸಂಘದ ಕಂಬಳ ಸಂಯೋಜಕರನ್ನ ಕೆಲ್ನ ಗೌರವ ಮಲ್ಪನ ಕಾರ್ಯಕ್ರಮ ಈ ಅವಾರ್ಡ್ ಕಾರ್ಯಕ್ರಮ ಉಂಡು. ಐತ ಒಟ್ಟಿಗೆ ರವಿಕುಮಾರ್ ಅಳದಂಗಡಿ ಪಂಪಿನಂಚಿನ ಹಿರಿಯ ಓಟಗಾರೆ ಅವರಿಗೆ ಪ್ರಾಯ ಅಜಿಪ ಇತ್ತೆಲ ಆರು ಬಲ್ಲದ ಮಲ್ಲ ಬಲ್ಲದ ಎಲ್ಯ ನಾಯರ್ದ ಮಲ್ಲ ನಾಯರ್ದ ಎಲ್ಯ ಈ ವಿಭಾಗದ ಓಟಗಾರರ ಅದುರ್ಲೇರು 300 ಹೆಚ್ಚಿನ ಮೆಡ್ಲು ಪಡೆತಿನಂಚಿನ ಒಂದು ಅಪರೂಪದ ಓಟಗಾರೆ ಅವರಿಗೆ ಕ್ರೀಡಾರತ್ನ ಪ್ರಶಸ್ತಿಗೆ ಐತ ಮಾನದಂಡಲು ಇಜ್ಜಂದಿ ನಿರ್ದಾತ್ರ ಪ್ರಶಸ್ತಿ ತಿಕ್ಕಂದೆ ಉಪ್ಪು ನಾವು ಕಂಬಳ ಕ್ಷೇತ್ರದ ಅಭಿಮಾನಿಲೆ ಒಂಜಿ ಬೇಜಾರದ ಸಂಗತಿ ಆದಿತ್ತಂಡು ಅಂಚಾದ ಅರೆಗೆ ಅಳದಂಗಡಿ ರವಿಕುಮಾರ್ ಅರೆಗೆ ಕಂಬಳ ಬುಳ್ಳಿ ಪಂಪಿನಂಚಿನ ಒಂಜಿ ಪ್ರಶಸ್ತಿನ ಕೊರೊಂದುಲ್ಲ. ಬೊಕ್ಕ ರಡ್ಡು ಎರ್ಲೆಗೆ ವಿಶೇಷ ಮಾನಾದಿಗೆ ಎಲ್ಲಂಜಿ ರಡ್ಡು ಎರುಕುಲು ಬರ್ಪುಂಡು. ಒಂಜಿ ಪದವು ಕಾನಡ್ಕ ದೂಜೆ ಕೊಂಬುದ ಸೊರಕ ತರೆಪಂದಾವುನ ಆ ಚಾಂಪಿಯನ್ ಎರು ಮಲ್ಲ ಅಭಿಮಾನಿ ವರ್ಗನ ಪಡೆದು ಇತ್ತೆ ಕಂಬಳ ಕ್ಷೇತ್ರದ ನಿವೃತ್ತಿ ಆತಂಡು. ನನೊಂಜಿಯರು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಚಾಂಪಿಯನ್ ಕುಟ್ಟಿ ಆ ಎರುಕ್ಲ ಎಲ್ಲಂಜಿ ಸನ್ಮಾನ ಉಂಡು. ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕ ಸಹೋದರರಾದ ಸುರೇಶ್ ಬಿ ಕರ್ಕೇರ, ಮೋಹನ್ ಬಿ ಕರ್ಕೇರ, ಸಂತೋಷ್ ಬಿ ಕರ್ಕೇರ, ಹಿರಿಯ ಕ್ಯಾಮರಾಮನ್ ಶ್ರೀಕಾಂತ್ ರಾವ್, ಮಾರ್ಕೆಟಿಂಗ್ ಮ್ಯಾನೇಜರ್ ಸುದರ್ಶನ್ ಮೂಡುಶೆಡ್ಡೆ ಸುದ್ದಿಗೋಷ್ಠಿಯಲ್ಲಿ ಇದ್ರು.